ಮಾತಾ ಕಲಾವಿದ ಮಿತ್ರರಕ್ಲಿಗೆ ನಮಸ್ಕಾರ. ಈಗ ಮಾತರೆಗಳು ಗೊತ್ತುಂಡು, ವಿ4 ನ್ಯೂಸ್ ಕರಿನ 14 ವರ್ಷದಿಂಚಿ ನಾಟಕ, ರಂಗಭೂಮಿ, ಯಕ್ಷಗಾನ ಇಂಚಿನ ಒಂದು ಸಾಂಸ್ಕೃತಿಕ ಪರಂಪರೆಗೆ ಬೆಂಬಲ ಕೊರೊಂದು, ಐಕ್ ಒಂಜಿ ವೇದಿಕೆ ಯಾವೊಂದು ಬರೊಂದುಂಡು. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಪನ್ಪಿನ ಕಾರ್ಯಕ್ರಮ ಮಲ್ತೊಂದು ಒಂಜಾತ್ ತಂಡೊಲೆಗ್ ಅಕಲ ಕಾರ್ಯಕ್ರಮ ಒಂಜಿ ವೇದಿಕೆ ಆದಲ ವಿ4 ನ್ಯೂಸ್ ಇತ್ತನು. ಈ ಒಂಜಿ ಲಾಕ್ಡೌನ್ ಆಯಿನ ಸಂದರ್ಭದ ಬೊಕ್ಕ ನನ ಒಂಜಾತ್ ಪೊಸತ್ತಾದ ಕೆಲವು ಕಾರ್ಯಕ್ರಮಗಳು ಮಲ್ಪುಡು, ಆ ಮೂಲಕವಾದ ಇನಿ ಉಂತು ದಿನಂಚಿನ ಸಾಂಸ್ಕೃತಿಕ ಚಟುವಟಿಕೆಗೆ ಒಂಜಿ ಹೊಸ ರೂಪ ಕೊರಡು, ಅವನ್ನೆಲ್ಲ ದುಂಬು ಕೊರೋಡು ಅಂದ್ಕೊಂಡದ್ದು ವಿ4 ನ್ಯೂಸ್ ಒಂದು ಹೊಸ ಕಾರ್ಯಕ್ರಮ. ಇಕ್ಲೆ ಮಾತೆರೆಗ್ಲ ಅವಕಾಶ ಉಂಡು. ಹೊಸ ಟೀಮ್ಲ ಬರಲಿ, ಪರ ಟೀಮ್ಲ ಬರಲಿ, ಮಾತೆರೆಗ್ಲ ಅವಕಾಶ ಉಂಟು. ಈ ಕಾರ್ಯಕ್ರಮ ಫುಲ್ ಪ್ಯಾಕ್ ಕಾಮಿಡಿ ಆಗುತ್ತದೆ. 10 ನಿಮಿಷದ ಅವಧಿ ಲೆಕ್ಕುಪ್ಪುಂಡು. ನಿಕುಲು ಕಾರ್ಯಕ್ರಮ ಕೊರಡು. ಈ ಕಾರ್ಯಕ್ರಮಗೂ ನಿಕುಲು ಆಯ್ಕೆ ಆಪಿನ ಹಿಡಿದು ದುಂಬು ಪಕ್ಕ, ಆಯ್ಕೆ ಆಯ್ನ ಪಕ್ಕ, ಆಯ್ಕೆ ಆವಡು ಒಂದು ಸೆಲೆಕ್ಷನ್ ರೌಂಡ್ ನಿಕುಲು ಬರೋಡಾಪುಂಡು. ನಿಕುಲು ಬತ್ತದು 5 ನಿಮಿಷದ ಒಂಜಿ ಪ್ರದರ್ಶನನು ಎಂಕಲ ಸ್ಟುಡಿಯೋಡು ನಿಕುಲು ಕೊರಡಾಪುಂಡು. 5 ನಿಮಿಷದ ನಿಕಲ ಪ್ರದರ್ಶನ ಎಂಕಲಿಗೆ ಇಷ್ಟ ಆಣನ ನಿಕಲಿನ ಎಂಕುಲು ಆಯ್ಕೆ ಮಲ್ಪ. ಆಯ್ಕೆ ಮಂಟ್ ಮಂತದ್ದು ನೆಕ್ಸ್ಟ್ the ಶೋಕು ಎಂಕುಲಿಕ್ಲೇನು ಲೆಪ್ ನೆಟ್ ಜನಕ್ಲ ಲಿಮಿಟೇಷನ್ ದಾಲಜಿ. ನಾಲ್ಕು ಐದು ಜನ ಮುಟ್ಟಲ ನಿಕುಲು ಭಾಗವಹಿಸ್ತದೆ. ಒರಿಯತ್ ರಡ್ಡ್ ಜನಡ್ದು ಐದು ಜನತ ನಡುಟು ನಿಕುಲು ಏತ್ ಜನಲ ನಿಕ್ ಪಾಡು. ಒಟ್ಟೊಟ್ಟಿಗೆ ಎಡ್ಡೆ ಕಾನ್ಸೆಪ್ಟ್ ಬೋಡು, ಎಡ್ಡೆ ವಿಷಯಲು ಬೋಡು, ಎಡ್ಡೆ ವಿಚಾರಲು ಬೋಡು, ಭಾರಿ ಮುಖ್ಯವಾದ ಕಾಮಿಡಿನ ಉಪ್ಪೋಡು. ಈ ಒಂಜಿ ಪ್ರದರ್ಶನಡು ನಿಕುಲು ಆಯ್ಕೆ ಆಯರುನಾಂಡ, ಐದು ಪಕ್ಕ ನಿಕುಲು 10 ನಿಮಿಷದ ಒಂಜಿ ಪ್ರದರ್ಶನ ಕೊರಡಾಪುಂಡು. ಆ ಪ್ರದರ್ಶನ ತಕ್ಕದಾದ ಎಂಕುಲು ಒಂಜಿ ಅಮೌಂಟ್ ನಿಕಲೆಗೆ ಫಿಕ್ಸ್ ಮಂತುದುಪ್ಪ. ಅವು ನಿಕಲೆಗೆ ಎಂಕುಲ್ನ ಒಂಜಿ ಗೌರವಧನ ಆದುಪ್ಪುಂಡು. ಈ ಮೂಲಕವಾದ ಎಡ್ಡೆ ಕಾರ್ಯಕ್ರಮ ಕೊರಡು ಪನ್ಪಿನ ಎಂಕುಲ್ನ ಇಚ್ಛೆ. ಒಟ್ಟೊಟ್ಟಿಗೆ ಈ ಮಾತ ಸಾಂಸ್ಕೃತಿಕವಾಯಿನಂಚಿನ ತಂಡೊಲೆಗೆ, ನಮ್ಮ ರಂಗ ತಂಡೊಲೆಗೆ ಒಂಜಿ ಬೆಂಬಲವಾದ ಪೋಡು, ಅಕ್ಲಿಗೆ ಒಂಜಿ ವೇದಿಕೆ ಆದ ಪೋಡು ಪನ್ಪಿನ ವಿ4 ನ್ಯೂಸ್ದ ಇಚ್ಛೆ ಕೂಡ ಆದುಂಡು. ಡೇಟ್ ಏಪ, ಪ್ರೋಗ್ರಾಮ್ ಎಂಚಪ್ಪುಡು, ದಾದಮತ ಬೋಡು, ನೆತ್ತ ಬಗ್ಗೆ ಮಾತ ಮಾಹಿತಿಗೆ ತೊಂದರೆ ಅಲ್ಪ ಒಂಜಿ ನಂಬರ್ ಬರೋದುಂಡು. ಆ ನಂಬರ್ಗೆ ಫೋನ್ ಮಂತ್ಲೆ ಅತ್ತಂಡ ಮೆಸೇಜ್ ಮೂಲಕ ನಿಕುಲು ಮಾಹಿತಿ ಬೇಕು. ನಮಸ್ಕಾರ.